ಉಂದೆನ್ ಏರ್ಲ ಗೆತೊನೊಚ್ಚಿ ಎಂಚದಿಪ್ಪುಂತುಲ. ಹಾಂ, ಬತ್ತನ್ ಬತ್ತನ್ ಬತ್ತನ್. ಹಾಯ್ ಮಾತೆರೆಗ್ಲ, welcome, good morning ಮಾತೆರೆಗ್ಲ. ಕಾಂಡೆ ಕಾಂಡೆದ ಇಂದ ಡೈಲಿ ವ್ಲಾಗ್ ಮಲ್ತೊಂದುಲ್ಲೆ. ತುಲೆ, ಗಂಟೆ 5:55 ಆಂಡ್. ಯಾನ್ ಇತ್ತೆ ನನ ಅರ್ತುದು ಒರೆಸುದು ಬೆಂದುರು ತೂ ಪಾಡ್ರೆ ಗಂದ್ ಯಾನ್ ಬೆಂದುರು ತೂ ಮಲ್ತೊಂದುಲ್ಲೆ. ಕಾಂಡೆ ಕಾಂಡೆ ಮೀದ್ ದೇವೆರೆಗೊಂಜಿ ಬೊಲ್ಪಾಡುನ ಒಂಜಿ ಕ್ರಮ ಎನ್ನ. ಆಜರೆ ಕಾಲ್ ಕಮ್ಮಿ ಏಳ್ ಪೂರ ಪಾಡ್ದಾವೊಡು, ಐಕೋಸ್ಕರ ಬೆಂದುರು ತೂ ಪಾಡ್ದಿತ್ತೆ. ಅರ್ತುದು ಪೂರ ಆತುಂಡು. ಇತ್ತೆ ನೆಲ ಒರೆಸರೆಗಂದ್ ಯಾನ್ ಪೂರ ಒರೆಸುನ ಕೋಲ್ನು ಪತೊಂದು ಬರೊಂದುಲ್ಲೆ. ತೂಲೆ, ಇತ್ತೆ ನನ ಒರೆಸುನು. ಯಾನ್ ಇನಿ ಡೈಲಿ ವ್ಲಾಗ್ ಮಲ್ಪರೆ ಇಷ್ಟ ಇಜ್ಜಿ, ಆಂಡಲ ಒಂಜಿ ವರತ್ ಒಂಜಿ ದಿನ ತೋಜಾಗ ಪಂದ್ ಯಾನ್ ಇತ್ತೆ ಮಲ್ತೊಂದುಲ್ಲೆ. ಯಾನ್ ಡೈಲಿ ವ್ಲಾಗ್ ದಾಯೆ ಪಂಡ ಉಂದೇ ದಿನಚರಿ, ದಿನಾಲ ಉಂದೇ ಉಪ್ಪುಂಡು ಮಾತೆರ್ನ ಇಲ್ಲಲ್. ಐಕೋಸ್ಕರ ಎನ್ನ ದಾದ ಪಂದ್ ಯಾನ್ ಐಕ್ ಇನಿ ಒಂಜಿ ತೋಜಾಗ ಪಂದ್ ಇಂಟೆ ಮಲ್ತೊಂದುಲ್ಲೆ. ಯಾನ್ ಕಾಂಡೆ ಕಾಂಡೆ ಒರೆಸುದು, ತೂಲೆ, ಕಾಂಡೆ ಕಾಂಡೆ ಒರೆಸೊಂದುಲ್ಲೆ ಯಾನ್. ಇತ್ತೆ ನನ ಬೇಗ ಬೇಗ ಮಲ್ತುದು ದೇವೆರೆಗೊಂಜಿ ಬೊಲ್ಪಾಡ್ದು ಬೊಕ್ಕ ತಿಕ್ಕುವೆ ನಿಕ್ಲೆಗ್. ಬೊಕ್ಕ ಏನ ಪಂಡ, ಏರ್ ಎನ್ನ ಚಾನಲ್ ತೂಪೆರ್ ಮಾತೆರ್ಲ ಅಕುಲು ಪ್ಲೀಸ್ ಚಾನಲ್ಗ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್, ಶೇರ್ ಅಂಚನೆ ಕಮೆಂಟ್ ಮಲ್ಪುಲೆ, ಅಂಚನೆ ಎನ್ನ ಚಾನಲ್ಗೆ ಒಂಜಿ ಸಪೋರ್ಟ್ ಮಲ್ಪುಲೆ. ನೆಕ್ಸ್ಟ್ ನೆಕ್ಸ್ಟ್ ಬೇತೆ ಬೇತೆ ವೀಡಿಯೋಸ್ ಪೂರ ಮಲ್ಪೊಡೊಂದುಲ್ಲೆ, ಬರ್ಪುಂಡು ನನ ನೆಕ್ಸ್ಟ್ ನೆಕ್ಸ್ಟ್ ಬೇತೆ ಬೇತೆ ವೀಡಿಯೋಸ್. ಅಂಚಾದ್ ಬೊಕ ಸೈಡ್ ಇತ್ತಿನ ಒಂಜಿ ಬೆಲ್ ಐಕಾನ್ಲ ಒತ್ತುಲೆ. ಇತ್ತೆ ಯಾನ್ ಪೂರ ನೆಲ ಪೂರ ಒರೆಸಿ ಒರೆಸುವೆ. ಒರೆಸ್ದಾಯ್ ಬೊಕ ಪೂ ಕನರುಂಡು ದೇವೆರೆಗ್. ಪೂ ಇತ್ತೆ ಆಪಿನ್ಲ ಇಜ್ಜಿ, ಮಸ್ತ್ ಚಳಿಕ್ ಮಸ್ತ್ ಕಮ್ಮಿ. ಇತ್ತೆ ತೂಕ ನಿಕ ದಾದ ಪೂರ ಆಪುಂಡಂದು. ಅವೇ ನೆಲ ಒರೆಸುದು ಪೂರ ಆಂಡ್, ಜಾಲ್ಗ್ ನೀರು ಪತ್ತೊಂದುಲ್ಲೆ. ತೂಲೆ, ಏತ್ ಕತ್ತಲೆ ಉಂಡು, ಮಸ್ತ್ ಕತ್ತಲೆ ಉಂಡು. ಬೊಲ್ಪೇ ಆಪುಜಿ ಇತ್ತೆ, ಬೇಗ ಬೊಲ್ಪು ಆಪುಜಿ. 7 ಗಂಟೆ ಮುಟ ಚೂರು ಕತ್ತಲೆನೆ ಉಪ್ಪುಂಡು. ನೆಲ ಪೂರ ಒರೆಸುದು ಆದ್ ಇತ್ತೆ ಪೂರ ಜಾಲ್ ಅರ್ತುದು, ನೀರು ಪತ್ತುದು ಪೂರ ಅರ್ತುದು, ಅವೆಡ್ದ್ ಬೊಕ್ಕ ಮೀದ್ ಬೊಕ್ಕ ದೇವೆರೆಗ್ ಬೊಲ್ಪಾಡುನು. ಇತ್ತೆ ಮೀದ್ ಬರ್ಪೆನ್ ಒಯ್ಕ್ಲ ಮೀದ್ ಬತ್ತಂಡ ದೇವೆರೆಗ್ ಸ್ಟ್ಯಾಂಡ್ ದಡೆ ಬತ್ತುದು ದೇವೆರ್ನ ಬೊಲ್ಪುನು ಪೂರ ದೆಕುದು, ದೀಪನ್ ಪೂರ ದೆಕುದು ಪೂ ಕೊಯ್ಯರೆ ಪೋಯಿ ಬಲೆ. ಪೂ ಕೊಯ್ಯರೆ ಬತ್ತೆ ತೂಲೆ, ಪೂವೇ ಇಜ್ಜಿ ಒಲ್ಲ. ಉಂದು ಬೊರ್ಚಿ ಪಂದ್ ಕಡ್ತ್ ಬುಡ್ತಿನ ದೈ ಉಂದು ಮುಂಚಿ ಪೂ ಪನ್ಪೆರ್ ಅತೆ. ಉಂದು ಪಂಡ ದೇವೆರೆಗ್ ದೀಂಡ ಉಂಡತೆ, ದೇವೆರೆಗ್ ಒವು ಪೂಲ ಆಪುಂಡು, ಆಂಡ ಉಂದು ಲುಕ್ ತೋಜುಜಿ ದೇವೆರೆಗ್. ಪಂಡ ಕಾಲಿ ಮುಗ್ಗು ಇತ್ತಿಲಕನೆ ಉಂಡು. ಅಂಚಾದ್ ಉಂದು ಇತ್ತೆ ಯಾನ್ ಏದಾಲ ನೆತ್ತ ಪೂ ಕೊಯ್ಯರೆ ಬನ್ನಗ ರಡ್ಡ್ ಮೂಜಿ ದಿನೊರ್ದಿಂಚಿ ಯಾನ್ ನೆತ್ತನೆ ಪೂ ಕೊಯ್ಯೊಂದುಲ್ಲೆ. ಅದಗ ಏದಾಲ ಎನ್ನುವೆ ಯಾನ್, ಬೊರ್ಚಿ ಪಂದ್ ಬುಡ್ತಿನ ಇತ್ತೆನೆ ಇತ್ತೆ ಪೂ ಬೋಡಾತುಂಡು ಪಂದ್ ಯಾನ್ ಏದಾಲ ಎನ್ನುವೆ. ಐಕೊಂಜಿ ದಾದ ಎನ್ನ ನೆಗ್ಲೆಕ್ಟ್ ಮಲ್ಪರೆ ಬೊರ್ಚಿ ಬೊರ್ಚಿ ನೇ ಲಾಸ್ಟ್ಗ್ ಬೋಡಾಪಿನಿ ಪಂದ್ ಉಂದೇ ಪ್ರೂಫ್ ಆಂಡ್ ಎಂಕ್. ಇತ್ತೆ ಯಾನ್ ನೆಟ್ಟ್ ಮಸ್ತ್ ಪೂ ಆಪುಂಡು, ಬೇತೆ ಓಲ ಪೂವೇ ಇಜ್ಜಿ. ಚಳಿ ಅಂಚ ಉಂಡು, ಅಂಚಾದ್ ಪೂವೇ ಇಜ್ಜಿ. ತೂಲೆ, ಉಂದು ಈತ್ ತಿಕ್ಕುಂಡು ಎಂಕ್. ಇತ್ತೆ ಉಂದೇನೆ ಇತ್ತೆ ದೇವೆರೆ ದೀವೊಡು. ತೂಲೆ, ಉಂದೆನ್ ಇತ್ತೆ ನೀರು ತಲ್ತುದು, ಇನಿ ಬುಧಾರ, ದೇವೆರೆಗೊಂಜಿ ತುಳಸಿ, ವಿಷ್ಣು ದೇವೆರೆಗೊಂಜಿ ತುಳಸಿ ದೀದ್ ಬೊಕ್ಕ ದೀಪ ಪೂರ ಎನ್ನ ಪಾಡ್ದಾಂಡ್. ತೂಲೆ, ದೀಪ ಪಾಡ್ದಾದ್ ಮೂಲು ತೂಲೆ, ಇತ್ತೆ ಚೂರು ಬೊಲ್ಕಿರು ಚೂಚೂರು ಇತ್ತೆ ಆಪಿನ ಮಾತ್ರ. ತೂಲೆ, ಆಜಿ ಮುಕ್ಕಾಲ್ದುಲ ಎನ್ನ ಪೂರ ಆದ್ ಆಪುಂಡು. ಎನ್ನ ಇತ್ತೆ ಒರದ ಚಾ ಪೂರ ಪರ್ದೆನ್ನ ಬೊಕ್ಕ ಎನ್ನ ನೆಕ್ ಮೂಲು ತೂಲೆ, ಯಾನ್ ಒಂಜಿ ಆರ್ಡರ್ ಮಲ್ತಿತ್ತೀನಿ, ಉಂದು ಏನ ಪಂದ್ ತೋಜಾವೆ ನಿಕ್ಲೆಗ್. ಇತ್ತೆ ಅವು ಇತ್ತೆ ಬತ್ತಿನ ಮಾತ್ರ. ಒಂದು ಮೀಶೋರ್ದು ಯಾನ್ ಕನಪಾಯಿನಿ. ಇತ್ತೆ ಯಾನ್ ಅನ್ಬಾಕ್ಸ್ ಮಲ್ತೊಂದುಲ್ಲೆ. ಉಂದು ಏನಂದ್ ಗೊತ್ತುಂಡೆ ನಿಕ್ಲೆಗ್? ಉಂದು ಸೇಮೆ ಚಕ್ಕುಲಿ ಪೂರ ಮಲ್ಪುನ ಅಂಚಿನ ಉಂದು ಶಾವಿಗೆ ಮೇಕರ್. ತೂಲೆ, ಉಂದು ನಿಜ ಪನ್ಪೆ, ಉಂದು ಎಂಚ ಯೂಸ್ ಮಲ್ಪುನ ಗೊತ್ತುಜಿ. ಯಾನ್ ಈಸಿ ಇಪ್ಪಂದು ಎನ್ನುದೆ, ಆಂಡ ಇತ್ತೆ ಓಪನ್ ಮಲ್ತೊಂದುಲ್ಲೆ, ತೂಕ ಉಂದು ಎಂಚ ಪೂರ ಮಲ್ಪುನು ಪಂದ್. ಎಂಕ್ ಸೇಮೆದ ಮನೆ ಇಜ್ಜಿ ಎಂಕಲ್ನ ಇಲ್ಲಡ್, ಅಂಚಾದ್ ಎಂಕ್ ಸೇಮೆದಡ್ಡೆ ತಿನೊಡಂದ್ ಬಾರಿ ಆಸೆ. ಸೇಮೆದಡ್ಡೆ ಅತ್ತ್, ಖಾಲಿ ಚಾಕ್ ಪೂರ ದಾದ ಮಲ್ಪುನ ಪಕ್ಕ ಮಲ್ಪುಗ ಪಂದ್ ಐಕೋಸ್ಕರ ಆರ್ಡರ್ ಮಲ್ತಿತ್ತೆ. ಅವು ಇನಿ ಬತ್ತುಂಡು. ಉಂದು ಮಾತ್ರ ತೂವರೆ ಬಾರಿ ಶೋಕು ತೋಜುಂಡು, ಮಲ್ಲ ಇತ್ತುಂಡು ಮಾತ್ರ. ಆಂಡ ಉಲಾಯಿದ ಉಂದುಂಡತೆ ಅವು ಒಂಚೂರು ಚೂರು ಒಂತೆ ಕಿನ್ಯ. ಎಂಚ ಯೂಸ್ ಮಲ್ಪುನು ಪಂದ್ ಎಂಕ್ ಗೊತ್ತುಜಿ. ತೂಕ ಜಸ್ಟ್ ಇತ್ತೆ ಬಲೆ, ತಿರ್ಗ ತಿರ್ಗ ಎಂಚ ಪೂರ ತೂವೊಂದುಲ್ಲೆ. ಓಪನ್ ಮಲ್ಪುನ ತೂಕ ಬಲೆ. ಎಂಚ ದಿಪ್ಪುನು? ಅಯ್ಯೋ, ಇತ್ತೆ ಎಂಚ ಎಂಕ್ ದೆಪ್ಪುನು ಪಂದೇ ಗೊತ್ತಾವೊಂದಿಜ್ಜಿ. ಖಾಲಿ ಏತ ತಿರ್ಗಂಡ ತಿರ್ಗೊಂದೇ ಉಂಡು. ಅಯ್ಯೋ, ಎಂಚ ದೆಪ್ಪುನು? ಹಾಂ, ಬತ್ತನ್ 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 ಬತ್ತನ್. ಅಲ್ಲಿ ಹಾಂ. ಅಯ್ಯೋ, ದೂಲ ಬರ್ಪುಜಿ. ಎಂಚ ಉಂದು ಪೂರ ಲಾಕ್ ಸಿಸ್ಟಮ್. ಉಂದು ಪಂಡ ಲಾಕ್ ಇಂಚ ಪಾಡ್ಂಡ ನೆಟೆ ಗಟ್ಟಿ ಕುಲ್ಲುಂಡು. ಇಂಚ ಲೂಸ್ ಮಲ್ತ್ಂಡ ತುಲಿ ಉಂದು ಲೂಸ್ ಆಪುಂಡು. ಉಂದು ತುಲಿ ಲೂಸ್ ಆಂಡ್. ಅವು ಇಂಚ ಪ್ರೆಸ್ ಮಲ್ಪುನಗ ಉಂದು ಮಾತ್ರ. ಉಂದು ಇತ್ತೆ ಐತ. ಉಂದು ಎಂಚ ಪಾಡ್ಂದ್ ಗೊತ್ತುಜಿ. ಉಂದು ಇಂಚಿನ ಉಂದುಲ ಅತ್ತ್. ಇತ್ತೆ ಎಂಚ ದೆಪ್ಪುನು ಉಂದೆನ್? ಬತ್ತುಂಡ? ಹಾಂ, ಬತ್ತುಂಡು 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 ಬತ್ತುಂಡು. ಅಬ್ಬಾ, ಯಾನ್ ಉಂದು ಎನ್ನರ್ದ್ ಆಪುಜಿ ಎನ್ನಿಯೆ. ಅನೆ ಮೂಲು ತೂಲೆ, ಇಂಚ ಉಂಡು ನೆತ್ತ. ಉಂದು ಉಂದತೆ, ಉಂದು ಐತ ಚಕ್ಕುಲಿ ಮಲ್ಪುನ, ಸೇಮೆ ಮಲ್ಪುನ ಪೂರ ಐಕ್ ಡಬ್ಬಿ, ಕಿನ್ಯ ಡಬ್ಬಿ ಪಾಡ್ದ್ ಕೊರ್ತೆರ್ ಐಟ್. ತೂಲೆ, ಉಂದುಲ ದೆಪ್ಪರೆ ಬರ್ಪುಜಿ. ತೂಲೆ, ಈತ್ ಉಂಡು. ಹಾಂ, ಐಟ್ ಕೆಲವು ಮುಚ್ಚಿದುಂಡು. ಇತ್ತೆ ಆನೆ ಓಪನ್ ಮಲ್ಪೊಡು ಅಂದ್ ಐತ ಹೋಲ್ ಉಂಡು. ತೂಲೆ, ತೂಲೆ, ತೋಜುಂಡೆ? ಮತ್ತು ಕಿನ್ಯ ಉಂಡು. ಅದು ತೋಜನಗಂತೆ ಮಲ್ಲ ತೋಜು ತೋಜ ಪ್ಲೇಟ್ ಪೂರ. ಮುಂತುಲೆ, ಉಂದು ಸೇಮೆದ, ಉಂದು ಚಕ್ಕುಲಿದ, ಉಂದು ದಾದಾಂಡಲ ಜೋಕುಲೆ ಮಂಗೆ ಮಲ್ಪರೆ ಇನಿ ನಮೂನೆ ನಮ್ದು ತಿಂಡಿ ಮಲ್ಪೊಲಿ. ಇಂದೆ ಉಂದೊಂದು ಅದು ಈತ್ ಮಲ್ಲ. ದೆ ಉಂದು ಮಲ್ಲ. ಉಂದೆತ್ತ ಖಾರ ಕಡ್ಡಿ ಮಲ್ಪುನಂಚಿನ, ಚಕ್ಕುಲಿ ಮಲ್ಪುನ, ಖಾರ ಕಡ್ಡಿ ಮಲ್ಪುನ. ಮೂಲು ಒಂತುಲೆ ಕಿನ್ಯ ಸೇಮೆ. ಉಂದು ಒಂಜಿ ಅವೆಡ್ ಬೊಕ ಫಸ್ಟ್ ದೆತ್ತೆ ಯಾನ್. ಎನೆ ಪೋರ್ದಿಂಚಿ ಕನಪೋಡು ಅಂದ್ ಎನ್ನೊಂದಿತ್ತೆ. ಏತುಂಡು? ನಾಲ್, ಐನ್, ಆಜಿ, ಏಳು, ಎಡ್ಮ, ಒರ್ಂಬ, 10, 11, 12, 13 ಉಂಡು ಅಂದ್. ಕರೆಕ್ಟ್ ಸಮ ಉಂಡೆ. ಒಂಜಿ, ರಡ್ಡ್, ಮೂಜಿ, ನಾಲ್, ಐನ್, ಆಜಿ, ಏಳು, ಎಡ್ಮ, ಒರ್ಂಬ, 10, 11, 12, 13, 14 ಉಂದತ್ತ? 14 ಉಂಡು. ಯಾನ್ 13 ಪಂಡತೆ. ತೂಲೆ, ಉಂದು ರಡ್ಡ್ ಸೇಮೆ ಮಲ್ಪುನಿ. ಯಾನ್ ಉಂದೆಕೋಸ್ಕರ ಗೆತೊಂದಿನಿ. ಸೇಮೆ ಮಲ್ಪರೆಗ್ ಅವು ಅರಿತ ಇಟ್ಟುಡು ರಪ್ಪ ಮಲ್ಪೊಲಿ. ಉಂದು ಇಡ್ಲಿದ ಗುಂಡಿ ಬರ್ಪುಂಡು, ಐಟ್ ಪಾಡ್ದ್ ರಪಕ್ಕ ಮಲ್ಪೊಲಿ. ಬಾರಿ ಲಾಯ್ಕ್ ಆಪುಂಡು. ಐಕ್ಕೋಸ್ಕರ ಯಾನ್ ಉಂದೆನ್ ಕನಪೈನಿ. ಎಂಡ ಸೇಮೆದ ಉಂದು ಇಜ್ಜಿ, ಐಕ್ಕೋಸ್ಕರ ಕನಪೈನಿ ಉಂದೆನ್. ಹಾಂ, ಉಂದೆನ್ ಇಂಚ ಪಾಡ್ರೆ ಉಂದು ಪ ಎಂಚ ಯೂಸ್ ಮಲ್ಪುನು ಪಂದ್ ಎಂಕ್ ಗೊತ್ತುಜಿ. ಹಾಂ, ನೆತ್ತ ಮಿತ್ತ್ ಇಂಚ ದೀದ್ ಇಂಚ ಮಲ್ಪುನು. ತೆಲ್ಪೆರೆ ಎಂಕ್ ಏರ್ಲ ಎಂಕ್ ಇಜ್ಜಿಂಡಲ ಗೊತ್ತೇ ಇಜ್ಜಿ. ತೂಲೆ, ಇಂಚ ಪಾಡ್ದ್ ಅವೆಡ್ ಬೊಕ್ಕ ಉಂದು ಇತ್ತ. ಹಾಂ, ಇತ್ತೆ ಉಂದೆಕ್ ಹಿಟ್ಟು ಪಾಡ್ದ್, ಹಿಟ್ಟು ಏತ್ ಪಾಡುನು? ಹಿಟ್ಟು ಪಾಡ್ದ್ ಇಂಚ ಮುಚ್ಚುನು. ಅಂಚಿ ಉಂದು ಮಿತ್ತ್ ಬರೋಡಾಂದ್. ಎಂಕ್ ಛೀ, ಎಂಕ್ ದಾಲ ಗೊತ್ತುಜ್ಜಿ ಮಾರ್ರೆ. ನೆತ್ತ ಅಲೆ ಉಂದು ಇಂಚ ಬರೋಡು ಮಿತ್ತ್. ಮಿತ್ತ್ ಬನ್ನಗ ಹಿಟ್ಟು ಫುಲ್ ಆದಿತ್ತುಂಡ ಉಂದು ಪ್ರೆಸ್ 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 ಇಂಚ ಇಂಚ ತಿರ್ತ್ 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 ಪೋಪುಂಡು. ಯಾನ್ ಎನ್ನುನು, ಹಿಟ್ಟು ಎಂಚ ಪಾಡುನು, ಉಂದು ಈತ್ ಉದ್ದ ಉಂಡು, ಹಿಟ್ಟು ಎಂಚ ಪಾಡುನು ಎನ್ನುನು. ಬಂದ ಇಂಚ ಹಿಟ್ಟು ಪಾಡುನು ನೆಕ್ಕ್ ಬಂದು ಇಲ್ಲ. ಇಂಚ ಪಾಡ್ನ ಇಂಚ ಮುಚ್ಚೊಡು ಬೊಕ್ಕ. ಒಂದು ಟೈಟ್ ಉಂಡು. ರಡ್ಡ್ ದಿನ ಕದೆಲೊಂದು ನನ ಫುಲ್ಲು ಟೈಟ್ ಉಂಡು. ಒಂಚೂರು ಎಣ್ಣೆ ಪಾಡೊಡಪ್ಪ ನಾನು. ಇಂಚ ಬಂದ ಪಾಡ್ದು ಒಂದೇಟ್ ಇಂಚ ಪ್ರೆಸ್ ಮಲ್ಪುನು. ಇಂಚ ಪ್ರೆಸ್ ಮಲ್ಪುನಗ ಖಾಲಿ ಆವನ್ನಗ ಒಂಜಿ ಮೋಸ್ಟ್ಲಿ ತಿರ್ತ್ ತಿರ್ತ್ ಬರ್ಪುಂಡು ಅಂದ್ ಅಂದ್ ತಿರ್ತ್ ತಿರ್ತ್ ಬರ್ಪುಂಡು ತೋಜೋಡು. ಅದಾಗ ಇಂಚ ಒತ್ತುನು ನಾನು. ಇಂಚ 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 ಒತ್ತೊಂದು ಬತ್ತುನ ತಿಯರತೆ. ಎಣ್ಣೆ ಎನ್ನ ಎಣ್ಣೆ ಇತ್ತು ಎನ್ನ ಶಾವಿಗೆದ ಎಂಚ ಉಂಡು ಒಂದು ನೆಟ್ಟಿತ ಎನ್ನ ಮಲ್ಪೆ. ಮುಲ್ಪ ತೂಲೆ, ಯಾನ್ ಆನಿಯೆ ಬತ್ತಿನ ಆನಿಯೆ ಯಾನ್ ಉಂದು ಏನ ಗೊತ್ತುಂಡೆ, ಶಾವಿಗೆ ಮಲ್ಪರೆ, ಸೇಮೆ ಮಲ್ಪರೆಗಂದು ಒತ್ತು ಶಾವಿಗೆ ಮನ್ಪೆರೆ ಅವು ಮಲ್ಪರೆಗಂದು ರೆಡಿ ಮಲ್ತೊಂದುಲ್ಲೆ. ಆಂಡ ಬಾರಿ ಬೆಸ್ಟ್ ಆತುಂಡು. ತೂಲೆ, ಮಲ್ತೊಂದುಲ್ಲೆ. ತೂಲೆ, ಏತ್ ಲಾಯ್ಕ್ ಆತುಂಡು ತೂಲೆ. ಸ ಪೂರ ಅದು ಲಾಯ್ಕ್ ಆತುಂಡು. ಆಂಡ ಮಾತ್ರ ಉಂಡತೆ ಆತೇ ಬಂಗ ಬತ್ತೆ. ಯಾನ್ ಮೂಜರೆ ಗಂಟೆಗ್ ಸ್ಟಾರ್ಟ್ ಆತಿನ. ಯಾನ್ ಡಿಸೈನ್ ಮಲ್ಪೊಡು ಪಂದ್ ಇಡ್ಲಿದೆಟ್ ಗೊಂಡಿಡ್ ಉಂಡತೆ ಐಟೆ ಮಲ್ಪೊಡಂದು ಎನ್ನಿಯೆ. ಎಂಕ್ ಬೊಕ್ಕ ಆಯಿನೆಜ್ಜಿ. ಎಂಕ್ ಒರ ಏಪ ಲಕ್ಕ್‌ಗಂದ್ ಆತುಂಡು. ದಾಯೆ ಪಂಡ ಅವು ಒತ್ತರೆ ಆಪಿನೆಜ್ಜಿ, ಆತ್ ಒಂಜಿ ಟೈಟ್. ತೂಲೆ, ಏತ್ ಲಾಯ್ಕ್ ಆತುಂಡು ಸೇಮೆ. ಬುಲ್ದು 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 ಅದು ಬಾರಿ ರೈಸ್ ಉಂತುಂಡು. ಐಕ್ ಯಾನ್ ಇತ್ತೆ ಪೂರ ಮಲ್ಪುವೆ. ಮಲ್ತ್‌ದ್ ಆಯಿ ಬೊಕ್ಕ ನೆಕ್ಸ್ಟ್ ನೆಕ್ಸ್ಟ್ ದ ವ್ಲಾಗ್ಡ್ ಯಾನ್ ಉಂದೆನೆ ಸೇಮೆ ಎಂಚ ಮಲ್ಪುನು ಪಂದ್ ಯಾನ್ ನಿಕ್ಲೆಗ್ ತೋಜಾವೆ. ಈಸಿ ಆದ್ ರಪಕ್ಕ ಚಾತವಾಗ್ ಮಲ್ಪೊಲಿ. ಸೇಮೆ ಆಂಡ ಮಲ್ತೆ, ಫೈನಲಿ ಸೇಮೆ ಮಲ್ತೆ ಅಂದ್. ಆಂಡ ಒಂಜಿ ಪನ್ಪಾನ, ಉಂದೆನ್ ಏರ್ಲ ಗೆತೊನೊಚ್ಚಿ. ದಾಯೆ ಪಂಡ ಉಂದೆಟ್ ಮಸ್ತ್ ಬಂಗ ಆಪುಂಡು ಮಲ್ಪರೆಗ್. ದಾಯೆಗ್ ಗೆತೊನೊಚ್ಚಿ ಪನ್ಪೆ ಪಂಡ, ಉಂದು ಒಂಜ ಇಂದು ಪ್ರೆಸ್ ಮಲ್ಪರೆ ಮಸ್ತ್ ಬಂಗ ಆಪುಂಡು. ಪ್ರೆಸ್ ಮಲ್ಪರೆ ಬಂಗ ಆಪುಂಡು. ಬೊಕ್ಕ ಒಂಜಿ ದಾದ ಪಂಡ, ಉಂದು ನಮ್ಮ ಕೈಟ್ ಉಂತುನೆ ಜಾರೊಂದೇ ಉಪ್ಪುಂಡು. ಉಂದು ಸ್ಟೀಲ್ ಎಂಕ ಪೂರ ಅಂದಾಜು ಎತ್ತುಜಿ. ಪಂಡ ತೂನಲ ಇತ್ತುಜಿ ಬಂದ್ ಯಾ. 3 ಗಂಟೆ ಮಲ್ಪರೆ ಕುಲ್ದೆ ಯಾನ್ ಜೋಕ್ಲೆಗಂದು ತಿಂಡಿಗಂದು. ಆಂಡ ಅಕ್ಲು ಬತ್ತದು ಪರತ್ ಅದು 5 ಗಂಟೆ ಆಂಡ್. ಏತ್ಗ ಅವ್ಲ ಯಾನ್ ಒಂತೆ ಅರಿ ಪಾಡ್ದಿನಿ, ಖಾಲಿ ಜಸ್ಟ್ ಸ್ಯಾಂಪಲ್ ತೂವರೆ. ಆಂಡ ಸೇಮೆ ಮಾತ ಸಕ್ಕತ್ ಆತುಂಡು, ಬಾರಿ ಲಾಯ್ಕ್ ಆತುಂಡು. ಆಂಡ ಒಂದು ಬಾರಿ ಬಂಗ ಆಪುಂಡು, ಎಂಕ್ ಜಾಗೆ ಬರೊಂದುಂಡು. ಬೊಕ್ಕ ಏನ ಪಂಡ, ಉಂದು ದೆಪ್ಪರೆ ಬರ್ಪುಜಿ. ಆಲ್ ಉಡ್ಡೊಂದು ತುಕ ದೆಪ್ಪುಗೆ ಆಪಿನೆಜ್ಜ, ದೆಪ್ಪರ್ಲ ಆಪಿನೆಜ್ಜಿ. ನಮಕ್ ರಪ್ಪ ಪಾಡ್ರೆಲ ಆಪಿನೆಜ್ಜಿ, ಜಾರೊಂದು ದೆಪ್ಪುನು. ಬೊಕ್ಕ ನಮ್ಮ ಕೈ ಇಂಚ ಪತ್ತರ್ಲ ಆಪಿನೆಜ್ಜಿ, ಜಾರೊಂದು ದೆಪ್ಪುನು. ಮುಲ್ತುಲೆ ಜಾರ್ನೆ ಆಲ್ ಉಡ್ಡೊಂದುಲ್ಲೊಲು. ಆಪುಜಿದೆ, ಐಟ್ ಆಪುಜಿ. ಇಂದೆ ಜಾರುನೆ. ಒಂದು ಮಸ್ತ್ ನೈಸ್ ಉಂಡತೆ ಜಾರುನು. ಎಂಕ್ ಒಂಜಿ ಹಾಕೊಂಡು ಒಂತೆ ಉಂಡು. ಅಂಚ ಇತ್ತ ತೂಯರತ್ತೆ ವ್ಲಾಗ್. ಕಾಂಡೆ ಸ್ಟಾರ್ಟ್ ಆತುನು, ಬಯ್ಯ ಮುಟ್ಟ. ನಾನು ರಾತ್ರಿದ ಉಂದೆ, ರಾತ್ರಿದ ಪೂರ ಉಂದೆ. ಐಕೆ ಯಾನ್ ಡೈಲಿ ವ್ಲಾಗ್ ಮಲ್ಪರೆ ಎಂಕ್ ಇಷ್ಟನೇ ಇಜ್ಜಿ. ಅವು ಇಲ್ಲ ಮಲ್ಪಿನ ತಿನ್ಪಿನ ಜೆಪ್ಪುನ ಅವು ಎತ್ತಂದೆ ಬೊಕ್ಕ ದಾದ ದಾಲ ಇಜ್ಜಿ. ಐಕಾಸೆ ಯಾನ್ ಡೈಲಿ ವ್ಲಾಗ್ ಮಲ್ಪುನೆ ಇಜ್ಜಿಂದ. ಹೊರ ಒಂಜಿ ದಿನ ಏಪನ ತೋಜಾವಡಂದೆ ಒಂದಿತ್ತೆ. ಅಂಚಾದ್ ಅವು ಇನಿ ಆಂಡ್ ತೋಜಾಯ್ ಅನು. ಅಂಚಾದ್ ಇಂಥ ವ್ಲಾಗ್ ನಾನು ಇಲ್ಲಿಗೆ ಎಂಡ್ ಮಲ್ಪುವೆ. ನನ್ನ ನೆಕ್ಸ್ಟ್ ಬೇತೆ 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 ಉಂಡು, ತೂಲೆ ನಾನು. ಅಂಚನೆ ಚಾನಲ್ ಸಪೋರ್ಟ್ ಮಲ್ಪುಲೆ, ಮಲ್ಪು ಮಲ್ಪುಲ್ಲೆ. ಚಾನಲ್ ಸಪೋರ್ಟ್ ಮಲ್ಪು, ಲೈಕ್, ಶೇರ್, ಕಮೆಂಟ್, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಚಾನಲ್ಗೆ ತೂಲೆ.